ಹತ್ತು ಬಾರ ಹೆಂಗೆ ಒಂಜು ಗೊತ್ತಾ ಒಂದಿಜ್ಜಿ ಈ ಊರು ಹಿಡ್ದು ಯು ಎಗೆ ಬರ್ಪಿರುತ್ತೆ ಮುಕ್ಕಲು ಬತ್ತಿನಕ್ಲು ಪೂರ ಪನ್ಪುನಿ ಓಲು ಅಂದಕ್ಕೆ ಯಾನು ದುಬೈ ಇಡಂದು ಓಡಿಬಿಟ್ಟ ಬಂಡ ಈ ಸಾರ್ಜಡ್ ಉಪ್ಪು ನಕ್ಕಲ್ಲ ಯಾನು ಪುಳಿ ದುಬೈ ಇಡಂದು ಅಜ್ಮಂಡ್ ಉಪ್ಪು ನಕ್ಕಲ್ಲ ಓಲು ಕೆಂಡ ಯಾನು ಪುಳಿ ದುಬೈ ಇಡು ಅವು ಬಿಡ್ಲೆ ರಸಲ್ ಕೈಮ ಓಲುಂಡು ದುಬೈ ಓಲುಂಡು ಓಲು ಪುಣಿಂದು ಎರಡು ರೇಷನ್ ದಕ್ಲು ಊರು ದಕ್ಲು ಮಿನಿ ಕೇಂದ್ರ ಮುಕ್ಕಲು ಪನ್ಪುಳಿ ದುಬೈ ಹಿಂದಿ ಹತ್ತು ಮರ ದುಬೈ ಓಲುಂಡು ಅದು ರಸಲ್ ಕೈಮ ಅಜ್ಮಂಡ್ ಸಾರ್ಜ ಓಲುಂಡು ಪಲ್ಲೆ ಎಂಕುಲು ಪುಳಿ ದುಬೈ ಇಡು ಮುಲ್ಪ ದುಬೈ ಪನ್ಪುಣ ಒಂಜಿ ಸಿಟಿ ನಮಕ ಮುಂಬೈ ಮಹಾರಾಷ್ಟ್ರ ಐತಿಲಕ ಕ್ಯಾಪಿಟಲ್ ಅಬುದಾಬಿ ಬರ್ಪುಂಡು ಒಕರ ಶಾರ್ಜಾ ಅಜ್ಮನ್ ರಸಲ್ ಕೈಮಾ ಬೇತೆ ಅವು ಎಮಿರೇಟ್ಸೇ ಬೇತೆ ಅವು ರಾಜ್ಯ ಬೇತೆನೆ ಅವು ಎಮಿರೇಟ್ಸ್ ಬೇತೆ ಸೊ ಇರ್ ಏರ್ಡ ಕೇಳನೆ ಓಳು ಉಪ್ಪುನಕ್ಲು ಸಾರ್ಜರ್ ಉಪ್ಪುನಕ್ಲು ಅಜ್ಮನ್ ಉಪ್ಪುನಕ್ಲು ಬೇತೆ ರಾಜ್ಯದ ಉಪ್ಪುನಕ್ಲು ಪೂರ ಪನ್ಪುಣಿ ದುಬೈ ಅವ ಯು ಎ ಇ ಪಣ್ಣಲತ್ತ ಯು ಎ ಇ ಪಂಡ ಮುಗೀಜ ಇದ ಯಾನ್ ಪನ್ಪೆ ದುಬೈ ಇಡಿಂದ ಪಣ ಯಾನು ಉಪ್ಪುಳಿ ದುಬೈ ಇಡಿ ಅಂಚಾನು ದುಬೈ ಇಡಿಂದು ಮನ್ಪೆ ಇದನ್ನೆಲ್ಲ ಒಂಜಿ ಕಸಿನ್ ಬೈದಿಲ್ಲ ಅಕ್ಲೆ ರಿಲೇಷನ್ ಮತ್ತು ಎಲ್ಲ ಕೇಂಡ ಅಲ್ಲಿ ಪನ್ಪುಣಿ ಯಾನ್ ದುಬೈ ಇಡು ಆಲು ಪುಣಿ ಓಲು ರಸಲ್ ಕೈಮ ಓಲುಂಡು ದುಬೈ ಓಲುಂಡು ಮಾರೆ ಈರು ಊರ್ದಕ್ಲೆ ಊರುಡಿಂಚಿ ಬತ್ತಿದು ಪೂರತ್ತ ಅಕ್ಲೆ ಕೇಳನಾಗ ಹೇಳ್ದಾಗ ಪೂರೆಲ್ಲ ಒಂಜೆ ಉತ್ತರ ಯಾನು ದುಬೈ ಓಲಿಲ್ಲ ಯಾನು ದುಬೈ ಊರುಡ್ಲ ಪೋಂಡಕ್ಕೇನಿ ದುಬೈ ಇರ್ತಿದ್ದ ಅಲ್ಲ ಕಂತಿ ಜನ ಬೇ ಸೆಂಟ್ ಕಂತಿ ಜನ ಅವು ಕಂತಿ ಜನ ದುಬೈ ಇರ್ದು ಕಂತಿ ಜನ ಅಂದು ಊರ್ದಕ್ಲೆ ಎಣ್ಣದು ನಿಂದು ದುಬೈ ಹಿಂದಿ ಇಂದು ದುಬೈ ಅತ್ತನ್ನ ಇಂದು ಯು ಎ ಇ ಯುನೈಟೆಡ್ ಅರಬ್ ಎಮಿರೇಟ್ಸ್ ಇಂದು ದೇಶದ ಬುದರ ಅವೇ ದುಬೈ ಪನ್ಪುನ ಒಂಜಿ ಸಿಟಿ ಬೇತೆ ಎಮಿರೇಟ್ಸ್ ಒಂದು ಪೂರ ಅವೇ